ಹಾಯ್ ಬನ್ಲೆ ಉಪ್ಪ. ಹಾಯ್. ಬ್ಯಾಂಗ್ಳೂರು ಬೈದ ರಡ್ಡು ವರ್ಷದ ಬಕ್ಕ ಟ್ರೈನ್ ಬಾರಿ ಬಂಗ ಬರ್ತದೆ ಬರ್ತೀನಿ ಪನ್ಲೆ. ಆಯ್ತು ಲೈ ಬರಿಜ್ಜ. ಆಯ್ತಲ್ಲ ಮ್ಯಾರೇಜ್. ಬೆತ್ತದ ಐತಲ್ಲಿ ಬರಿಜ್ಜ. ಹಾಂ ಹಾಂ, ಇಂದು ಆತೆ. ಹಾಂ, ಕುಲ್ದಿನ ಪರನ ಅಲ್ಲಿ ಏನು ಬಾಬು ತುಲೆಗೆ ಬಾಬಾ ಏರ್ ಜೋಜು ಬಾಬಾ ತಿ ಬಾಬಾ ತಟ್ಟುಂದಿನಿಯಾ. ಹ್ಞೂ ನಿಜ ತಂಚ. ಕಾರ್ ದಿಕ್ಕಂಡ ಬರೋ ಅಂತೀನಿ. ಕೈ ಕಾರ್ ಬರೋ ದಿಕ್ಕಂಡ. ಒಂದು 10 ಜನ ಅಂಚಿದ್ದೆ ಪಾಪ. ಕೆತ್ತನೆ ಏರ್ ಮಲ್ದಿನ. ಹಾಂ, ನಿಜ ರಾತ್ರಿ ಬತ್ತನ ಪೋಡಿದು. ಹಾಂ, ಅಂದು ಮಿತ್ತದ ಪುರ ತುಲೆಗೆ ಮರ ತಂದು ಪುರ ಕೆತ್ತನೆ. ಹಾಂ, ಗೋಧಿ ಬೀಸನ. ನೋಡಿದ್ರೇನೆ ಖುಷಿ. ನೆಕ್ಸ್ಟ್ ಬರ್ಪುಂಡು ಅಂಗಡಿ, ಕಿರಾಣಿ ಅಂಗಡಿ. ಹಾಂ. ಗ್ರೋಸರಿ ಶಾಪ್. ಕಿರಾಣಿ ಕಿರಾಣಿ. ಕರ್ಕಂಬ ಕೊಡ್ಬೇಕಿತ್ತು. ಗೋಲ್ಡ್ ಸ್ಮಿತ್ ಬಂಗಾರ ಮಲ್ಪನ. ಇದು ಭಟ್ರನಕಲ್ಲ ಅಕಲ ಇಲ್ಲದ ರೀತಿ ಎಂಚೆತ್ತು ದುಂಬುದ ಕಾಲಡಂದು ಭಟ್ರ ಜಾತಕ ಪನ್ಪುನಲ್ಲಿ ಉಂದು ಮಂತ್ರ ಪನ್ಪುನ. ಆಯ್ತು, ಒಂದೊಂದು ಸೆಟ್ ಆಯ್ತು ಸ್ಟೋರಿ ಪನ್ಪುನು ಅಪ್ಪ. ಮಂಗಳೂರು. ಅಲ್ಲೆಂದು ನಮ್ಮ ಕುಡ್ಲದಾಗೆ ದುಂಬುದ ಕಾಲಡ್ ಪುರ ಅಂಚ ಇತ್ತೇನೆ ಅಂದು ಪುರ ಪನ್ಪುನ. ತೂಪಿಲೆಕ್ಕ. ನಿಲ್ಕ ತೂಪಿನಿಂದ ಅತ್ತಿ ಇಲ್ಲದ ಖಾಲಿ ಅವು ಅವಕ್ಲೇನ್ ದೀತಿನ ಅಂತೆ. ಅವು ಇರೇನು ತೂಪಿನ. ಹಾಂ, ಸಕ್ಕು ಅಕ್ಕ ಕುಡ್ಲಾರ್ದು ಬರ್ತೀರ ಅಂದ್ ಬ್ಯಾಂಗ್ಳೂರ್. ನಾನೇ ಫಸ್ಟ್ ಮಕ್ಕಳು ಇಲ್ಲಿ ಪನ್ನ ಪರ ತಿಂದು ಬೇತೇನೆ ಗೊತ್ತಿತ್ತ. ಹಾಂ. ಬಾಲೆ ತೂಪಿನಿಟ್ಟು ಉಂಟು. ಬಾಲೆ ಕೊಂಟು. ಹ್ಮ್. ಅಲ್ಪ ಉಲೈಡು ಪೆತ್ತಲುಳ್ಳ ತೂ. ಹೌದು. ಹ್ಮ್ ಹ್ಮ್. ಮದಿಮೆ ಮದಿಮೆ. ಹ್ಮ್ ಹ್ಮ್. ರಾತ್ರಿ ಪೋಡಿದ್ದು ಬೋಡತ್ತ ತೊರತ್ತದೆತ್ತಿನಂಚ. ಉಲೆಗ್ ಪೋರೆಜ್ಜಿ ಆ ವಿಜಿನ ಬೊಕ್ಕ ಉಲಾಯಿ ಪೂರ ಪೋಪೆರತ್ತೆ. ಕೆಲವೇರು ಪೋಪೆರೆ ನೆತ್ತ ಉಡಿಯಡ್ಲ ನೂರೊಂದು ಫೋಟೋ ತೆಪ್ಪುನಾಗ ಪೂರ ಅವು ಬೊಕ್ಕ ಲಗಡಿ. ಹಾಂ, ತೂಯರಪ್ಪರ್. ಓ, ಇಂದುವೆ ಶಾನಭೋಗರ ಮನೆ, ಕುಲಕರ್ಣಿ ಮನೆ. ಒಂದು ಸರ್ವೇರಿ. ಎತ್ತಿದಿಲ್ಲ ನೆತ್ತ ಉಲಾಯ್ಡ್ ನಂದು ಪೂರ ತಿಕ್ಕುಂಡು ಕಿದೆ ಪೂರ ಉಪ್ಪುಂಡು ಕಿದೆ. ಹಾಂ ಹಾಂ, ఆయన ತೂನಗ ನಿಜ ಅಂಚನೆ ಆಪುಂಡು. ಯಾವ ಇಂಚಿನ ಬರೀ ನಾನು. ಎಂತಿಗೆ ರಕ್ಷಿಣ ಆಯ್ ಪನ್ನಿಯ ಅಡಿಗೆ ಬಲ್ಲೆ ಬಲ್ಲೆ ಎನ್ನ ಇಲ್ಲಾಗ ಬಲ್ಲೆ. ಅವ್ರು ನಿಜ ಪೆತ್ತದಂಚೊಂಡತೆ ಅಂದ್ರೆ ಬನ್ನಿ ನಿಜ ಪೆತ್ತದಂಚೊಂಡು ನಿಜ ಕುಲ್ದಿನಂಚನೆ ಜೀವ ಒತ್ತಲಾಕೊಂಬರು ಅಂಚ ಸರಿ ಎಂಚುಂಡು. ಕಣ್ಣು ಪೂರ ಚೋಕು ನಿಜ ಕಣ್ಣು ದಂಚುಂಡತೆ ಇದು ಕಣ್ಣು ತುಲೆಗೆ ಸೋಕುಂಡು ಮಸ್ತ್. ಏನು ಬಾಬಾ ತಾಚಿದೀನಿ ಅಲ್ಲಿ ಬಾಬಾ ತಾಚಿ ಅಮ್ಮ ತಾಚವನು ಬಾಬನು ಅವು ತುಲೆ ಬಾಬಾ ಅವು ಗುಡ್ಡು ಬಾಬಾ ಆ ಮುನ್ಪುನ್ ತುಲೆ ಇರು ನನ್ ಚತ್ತ ಇರು ಬುಲಿಪೆಲು ಬಾಬಾ ತೇಲೆ ಅವಳು ತುಲೆ ಗುಡ್ಡು ಬಾಬಾ. ಅಮ್ಮ ತುಲೆ ಅಮ್ಮ ಅಮ್ಮ ಬೇಗ ತಿಂದು ಖಾಲಿ ಅಂತಲೇ ಚಿಡೋರ್ದಿಪ್ಪ. ಅಪ್ಪು ಯಾನ್ ದಾದ ತಿನ್ಪು ನೀರು ಬ್ಯಾಡ್ ಬಾಯ್ ಲೇಚ ತಿನ್ಪುನಿ ಏರ್ಕಂದಿನಿ ಲೇಚ ಇಲ್ಲಾಡು ಓ ಇಲ್ಲಾಡ್ದು ಇಲ್ಲ ತುಯ್ಯರ ಬತ್ತೀನಿ ಲೇಸ್ ಏರ್ಕಂದಿನಿ ಶಾಮಿ ಉಂಡೆ ಆ ಉಂಡು ಅಲ್ಪ ಶಾಮಿ ಶಾಮಿ ತೂಕನೆ ಬಲ್ಲೆ ಪೋಯ್ ಅಂದೆ ವೇ ಅಂತ್ಲೆ ಅಂತ್ಲೆ ಬಾಲ ತೂಪೆನ ಎಕ್ಸ್ಪ್ರೆಷನ್ ಏನು ಅದೇ ಅದೇ. ಆ? ಏರ್ ಬುಷ ಮೀಪಿನಿ ವಿಯಾನ ಚಂಡಿ ಆಯ್ತು ಚಂಡಿಗೆ. ಅನ್ನತೆ. ಅಣ್ಣನವು ಬಾಬಾನ ವಿಯಾನತೆ ಏರು ಜ್ಞಾನನ್ನೇ. ಜ್ಞಾನ ಜ್ಞಾನತ್ ವಿಯಾನವು ವಿಯಾನು ವಿಯಾನತೆವು. ಅನ್ನತೆ ಜ್ಞಾನನ್ನೇ ಪುಷ ಮಾಡ್ಬೇಡಿ. ನಾವು ಮೀಪುನ ತೂಪಿನೇಟುಲ್ಲೆ ಬಾಬಾ ವಿಯಾನು ಬುಲಿಪುನತ್ತಲ್ಲ ಬಾಬಾ ಯಶೋಕ್ ತೆಲಿಪುನ ತೂಲೆಗೆ. ತೊಳೆಗೆ. ಇದು ಮಂಡ್ಯನ ತಾಡು ಮೆಲ್ಲ ತಾಡುಂಡು ತಾಡುಂಡು. ಅಲಸಂದೆ ಮುಚ್ಚೆಳ್ಳು ಎಲ್ಲಾನು ಬೆಳಿತೀವಿ ಮತ್ತೆ ರೇಷ್ಮೆ ಇಲ್ಲಿಗೆ ಹೆಸರುವಾಸಿ. ಅಷ್ಟೇ ಅಲ್ಲ ಕಣಮಿ, ಮಂಡ್ಯ ಜನರು ನೇರ ನೆತ್ತ ಕಣ್ಣು ಒಂಚೂರು ಡಿಫ್ರೆಂಟ್ ಉಂಟು ಅಲ್ತ ಮಸ್ತ್ ಬರ್ಲಿತ್ತು ನೋಡಿ. ಪ್ರೀತಿ ಸ್ನೇಹ ಬಾಂಧವ್ಯಕ್ಕೆ ಹೆಸರಾದವರು ಕಣಮಿ ನಾವು. ಇಂದು ಯಾಕರ್ದು ಹಂಚಿದ ಕುಡ್ಲದ ಇಲ್ಲದ ನಮ್ಮ ಇರುವಲ್ಲ ಎದುರು ಅವು ತಿಲೆಗೆ ಅಜ್ಜರೇನು ತಿಲೆಗೆ ಕುಜಲ್ಪುರ. ಹ್ಮ್. ಬಾಯ್. ದಾದಿ ಜೋಜ ಹಾ ಮೆಲ್ಲ ಮೆಲ್ಲ ನಿಜಿನ ಲಂಚನೆ ಮನ್ಪುರ್ಚ ಕೂಡ. ಎನ್ನ ಅಲ್ಲಿ ಏನು ಬಾಬುತಿಲೆ ಏನು ಗುಷಮೀಪಿನಿ. ಮನೆಗೆ ಅಲಂಕಾರ ಮಾಡ್ಬಿಟ್ರೆ ಒಳ್ಳೆ ಅರಮನೆ ಅರಮನೆ. ಲೆಪ್ಪುಲೆ ಅಂಟಿ ಲೆಪ್ಪುಲೆಗೆ ಹಾಯ್ ಪನ್ಲೆ ಹಾಯ್ ಪನ್ಲೆ ಚಿನ್ನ ಪಂತ ಜರೀರು ఆయన ಅಲ್ಲಿಪ್ಪು ನಡಿಗೆ ಡ್ಯಾನ್ಸ್ ಸಿಂಪ್ಲಪ್ಪ. ಮಲಿಪ್ನೇಟುಂಡು ಮಲಿಪೆರೆ ಡ್ಯಾನ್ಸ್ ಡ್ಯಾನ್ಸ್ ಏನು ಡ್ಯಾನ್ಸ್. ಮಂಡ್ಯದ in this region. It's a routine custom practice in village houses. ಅಮ್ಮನ ಗುರ್ತ ಹ್ಮ್ ಇದಾನೆ ಮಾಲುನು ಗ್ಯಾನ್ ಆ ಒಂದೊಂದು ಊರ್ದು ಹಾಕೊಂಡು ಹ್ಮ್ ಹ್ಮ್ ಗಾಣಿಗರ ಮನೆ. ಓ ಅವು ನಿಜ ನರಮನೆ ಅತ್ತಿ ಕಟ್ಪುನು ಕಟ್ಪುನ ನಿಜನಾಗೆ ಮಿತ್ತದು ಮರ ಕಟ್ಪುನ ಜ. ಅಲ್ಲ. ಕೋರಿ ಸುಕ್ಕ ಮನ್ಪೆರನ್ ಅಲ್ಲೇ ಬೇರೆ ಬಾಲೆ ತುಲಿಗೆ ಓ ಅಮ್ಮ ಬಾಲೆ ತುಲಿಗೆ ಸೊಂಟದ ನೂಲು ಅವು ಜ್ಞಾನ ಎಲ್ಲಿ ಒಪ್ಪನಾಗಿತ್ತಿ ನನ್ನ ಚುಂಡು ಬೇರೆ ಬಾಬಾ ತುಲಿಗೆ ಗೊಬ್ಬುನು ವಾಕರ್ಡ್ ಬಾಬನ ವಾಕರ್ ತುಲೆ ಹಾಂ ದೇವಿಯೇನು ಅವಳು ತುಲಿಗೆ ಆ ಮುನ್ಪಿನ ತುಲಿಗೆ ಬಾಲೆ ಬಾಬಾ ಗಾಮ್ ಕೊರ್ಪಿಂತಿಲೆ ಏನಂಚ ಮನ್ಪಂದ ಕುಲ್ದು ಉಂಡ್ರ ಕುಲ್ಲರ ಉಂಟ ಇಂದು ನಾಯಿ ತುಲಿಗೆ ಪಪ್ಪ ನಿಜ ತಂಚನ ಉಂಡತೆ ನಾಯಿ ಮತ್ತೆ ಬಂಜಿಗೆ ದಾಲಿಚ್ಚಿ ನಾಯಿ एक एक चीज को बहुत गौर से देखना है यहाँ चीजा ಮುಲ್ಪಂಜಿ ಬಾಲೆ ಚೈತನ್ ಏನುಂದೆ ಬಾಬಾ ತಾಚಿದೀನಿ ಏನು ಬಾಬಾ ತಾಚಿದೀನಿ ತುಲೆಗೆ ಉಂಡು ಚಾಮಿ ಚಾಮಿ ತೂತುವ ಉಂಡು ಚಾಮಿ ದೇವರನ ಫೋಟೋ ಚಾಮಿ ಜೋಜ ಉಳ್ಳೇದೆ ತೂ ಉಂಡು ತೂವತ್ತು ದೀಪ ಬಂತು ದೀಪ ದೀಪ ಚಾಮಿಗೆ ದೀಪ ದೀಪಿನಂತೆ ಅಮ್ಮಮ್ಮ ಒಳ್ಳೆದೆ ಟಾಯ್ ಮೇಕರ್ಸ್ ನೀ ಮುಂತುಲಿ ಜಜ ನಾಯಿ ಬಾಬಾ ಹಲೆ ನೇ ಬಾಬಾ ತುಲಿಗೆ ಇಂದು ಕಾಜಿದಮ್ಮ ಮುಲ್ಲ ಬಾಲೆ ಉಂಡು ಕಾರ್ ಮಿತ್ತು ಹೋತುನ್ ಬಾಲೆದ ಮಾತ್ರ ಅಲ್ಲ ಅವನು ಕಾರ್ ಬರ್ತದೆ ನೀನು ಹ್ಮ್ ಚಲೋ ಉಂದು ಕಮ್ಮಾರ ಹ್ಮ್ ಬಡಿಗಾರ ಕಮ್ಮಾರನ ಮನೆ ಕ ಕಮಲ ಖ ಖಡ್ಗ ಇಲ್ಲದ ವರಿಕೆ ಪಟ್ಟೆ ಗ ಗಡಿಯಾರ ಹೆಂಗ್ ಗೊತ್ತಾಯ್ ಜಿರೆ ಗೊತ್ತಾಯ್ ನಾವು ಜ್ಞ ಚ ಅವು ಜ್ಞಾನ ತೆಗೆ ಛ ಛತ್ರಿ ಅಲ್ಲೇ ಏನು ಸ್ಕೂಲ್ ಸ್ಕೂಲ್ ಜ ಜಗತ್ತು ಸ್ಕೂಲ್ ಅಲ್ಲಿ ಜ ಜರಿ ಅಲ್ಲೇ ಮೀಟಿಂಗ್ ಪಂಚಾಯ್ತಿ ಅನ್ ಟ ಟಮಾಟಿ ಓದಿದ ಹಾಂ ಪಲ್ಲೆಗೆ ಎಂಚಾಂಡ್ ಪಲ್ಲೆ ಎಂಚ ಎತ್ತಿನ ಪಲ್ಲೆ ಬೆಂಗ್ಳೂರು ಬತ್ತಿನಕ್ಲೆ ಬರ್ರೆ ಪಲ್ಲೆ ಐನ್ಪುರ ಪಾಡುಡೆ ಹಾಂ ಅಲ್ಲೇ ಮುಲ್ಪ ಮಾರುನ್ ಪಪ್ಪನ ಕೇವಜ್ ಕೇವಜ್ ದೇತನ್ಗನ ನಾಯಿ ಬಾರ್ಬಾರ್ದು ಮುಟ್ಟೆ ಬ್ಯಾಡ್ರೆ ಮೀನು ಮೀನು ಪೂಜೆ ಕೇವಾಜಿ ಕೇವಾಜಿ ಬಂದು ಕಾಲಿಫ್ಲವರ್ ಅಲ್ಲಿ ಅಮ್ಮ ತೆಕ್ಕರ ಉಂಡು ಇದೆ ತನ್ನೆ ತಾರ ಇದಿಲೆಗೆ ಅಲ್ಲಿ ಇರಲ್ಲೆಪ್ಪುನು ಮೂಲಂಗಿ ಉಂಟು ಈರುಳ್ಳಿ ಅಥವಾ ಹ್ಞೂ ಕಾಲಿಫ್ಲವರ್ ಶೋಕ್ ಉಂಟು ಪರ್ನ ಕೈಲಿ ಕೈಟಿ ಓ ಪರ್ನ ಕೈಲಲ್ಲ ಹಾಂ ಅಂದು ಅಲ್ಲೇ ಒಳ್ಳೆ ಲಾಸ್ಟ್ ಗೆಲ್ತೀವಿ ಒಂದು ಬಾಬು ಬತ್ತೀನಿ ಕಚ್ಲೆ. ಆ ಬತ್ತೀನಿ ಬತ್ತೀನಿ ಅಲ್ಲೇ ಬತ್ತೀನಿ. ಮೆಲ್ಲ ಮೆಲ್ಲ ಮೆಲ್ಲ. ಅವು ತುಯರ ಗುವೆಲ್ ಅಂಚನೆ ಉಂಡದೆ ಇಂದೆ ಶಂಕರ್ನಾಗ ಹೋಯ್ತು. ಒಂಜಿ ಕೈ ಅವೇ ಕೈ. ಇಲ್ಲಿ ಕೆಳಗಡೆ ಹೋದ್ರೆ left, dead end right, ticket car parking. ನಿಕುಲೆಲ್ಲೇ ಕಟ್ಟ ಹಾಕುದು ಬಲೆ. ಜಾಗ್ರತೆ, ಜೋಕುಲು ಪೂರ ಬರ್ಪೇರು ಅದೇ ಹೇಗೆ ಜಾಗ್ರತೆ. ಜೋ ಕಂಬ್ಳ.